ಹಾಯ್ ಮಾತೆರೆಗ್ಲ ಯಾನೇರು ಗೊತ್ತಾಂಡೆ ಹರಿಣಿ ಮಣ್ಣದ ಹರಿಣ್ಯಾಂಡ್ಲ ಒಂಚೂರು ಹೈಟ್ ಬರ್ತನು ಹರಿಣ್ಯಾಂಡಲ ಮಜಿ ಒಂಚೆ ಅದೇ ದುನ್ನ ಬತ್ತನ ತೆರ್ಪೇರು ಮೇರೆ ಸಾಧ್ಯನೇ ಇವ್ರು ನೋಡ್ ಬತ್ತಲ್ಲ ತೆರ್ಪೇರು ಬೋಚಿ ರಂಜನೆ ನಾನು ಸಪೋರ್ಟ್ ಮಲ್ಪೆ ಯಾನುಳ್ಳೆ ಬಿಡ್ಚಿ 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 ಜನ ನಮ್ಮ ಜನ ಅಂಚತ್ತಿ ಇರ್ನ ಸಪೋರ್ಟ್ ಅರ್ನ ಯಜಮಾನ್ರು ಮೂಲೆ ಇಲ್ಲ ಯಾನು ನಮ್ಮ ತುಳು ನಡಬಣ್ಣು ವಿಲೇಜ್ ಸ್ಟಾರ್ harinijayanth ಇನಿದಾದ ಗೊತ್ತಿನ ನಿಖಲೇನಿ ಯಾನು ಎಂಕಲ್ನ ಎಂಕುಲುಪುನ ಕ್ಲಾಂಗ್ ಒಂಜಿ ಸ್ಪೋರ್ಟ್ಸ್ ಗ್ರೌಂಡ್ ಉಂಡು ಅಡೆ ಎನಿಕಲೆ ಎಂಗ್ಲೆ ತೊಂದು ಪೋಪಾಯನು ಮಲ್ಲ ಬದಲು ಮಲ್ಲ ಗ್ರೌಂಡ್ ಅತ್ತವ ಇಲ್ಲೇ ಗ್ರೌಂಡ್ ಜೋಕುನ ಸ್ಕೂಲ್ದ ಜೋಕ್ಲೆಗ್ ಗೊಬ್ಬುನ ಗ್ರೌಂಡ್ ಅವು ಅಡೆಗೆ ನಮ್ಮ ಇನಿ ಪೋಯಿದೆ ಅಪ್ಪ ನೀನು ಎಂಗ್ಲೆಗೆ ರಜೆ ಅಂಚ ಕಾಡೆ ಪಬ್ಲಿಕ್ ಹಾಲಿಡೇ ಇತ್ತಂಡು ಮೊರಣಿ ಮರಡೇಕರ್ ಪಂಡ ಮುಲ್ಪದ ಸ್ವತಂತ್ರ ದಿನಾಚರಣೆ ಆಗಸ್ಟ್ 31ಕ್ಕೆ ಆಯ್ತೆಲ್ಲ ಕೂಡ ಎಂಕ್ಲೆಗೆ ಕಾಡೆ ಬೇಲೆ ಇತ್ತಂಡು ಇನಿ ರಜೆ ನಿಜವಾದ ನಾರ್ಮಲ್ ಎಂಕ್ಲೆಗೆ ಮಂಡೇ ರಜೆ ಅಂಚೆ ಇನಿ ಟ್ಯೂಸ್ಡೇ ಎಂಕ್ಲೆಗೆ ರಜೆ ಇತ್ತಂಡು ಅಂಚೆ ಎಂಕ್ಲು ಇನಿ ಗ್ರೌಂಡಿಗೆ ಪೋಯವೆ ಬಲೆ ಒಂಜಿ ರೌಂಡ್ ಸುತ್ತಾಕೊಂಡು ಪೊಕ್ಕಡೆ ಒಂಜಿ ಚೂರು ಗಾಲಿದ ತಂಡ್ರೆ ಪೋಪುನು ಬಲೆ ಪೊಯ್ ದಾದ ತುಪ್ಪಿನಿಗೆ ಬಲೆ ಪೊಯ್ ಬಲೆ ಪುರುಮಾಲ್ಪಾಡು ಮಾರವರ ಮಲೇಷ್ಯಾ ನಾಯಿ ಉಂಡಲೇ ದಾಲ ಇಜ್ಜಿ ಕೊರಿಯರೆ ಅವು ಏನಂತದ್ದು ಬೋರ್ಡ್ ಎಂಕುಲಿನಿ ಪಾರ್ಕ್ಗೆ ಬೈದ ಪಾರ್ಕ್ ಅತ್ತು ಒಂಜಿ ಗ್ರೌಂಡ್ ಸ್ಟೇಡಿಯಂ ಲಕ ಯಾನುಂಡತೆ ಮೊಬೈಲ್ ಮರಟ್ಟು ದೀದಿತ್ತ ವೀಡಿಯೋ ಶೂಟ್ ಮಲ್ತು ಒಂದಿಲ್ಲ ಕೇಂದ್ರ ಗೊತ್ತು ಜನ ಮಾತ್ರ ಮುರಣಿ ಎಂಕುಲು ಮುಲ್ಪ ಒಂಜಿ ಕಾಮಿಡಿ ವೀಡಿಯೋ ಶೂಟ್ ಮಲ್ತದ ಒಂದುವೇ ಗ್ರೌಂಡ್ ಶೂಟ್ ಮಲ್ತಿದ್ದೀನಿ ಅಜ್ಜಿ ಎಂಚಿನ ಅಜ್ಜಿನ ಗಮ್ಮತ್ ಅದು ಎಂಚಿನ ಒಂಜಿ ಉಂಡಿ ಎಂಕೆ ಮದತ್ ಕುದರ್ ಓಕೆ ಎಂಕುಲು ಅವು ಶೂಟ್ ಮಲ್ತದ ಮುಲ್ಪದಾದ ಗೊತ್ತಿದೆ ಬರೀಟ್ ಶ್ರೀಕೋತ ಹಾಸ್ಪಿಟಲ್ ಉಂಡು ಒಂದು ಕ್ಲಾಂಗ್ ಏರಿಯಾ ಬರೀಟ್ ಶ್ರೀಕೋತ ಹಾಸ್ಪಿಟಲ್ ಬೊಕ್ಕ ಮುಲ್ಪ ಯಾನು ಕುಲ್ದಿನೈತೆ ಪಿರೋಮೇಟ್ ಉಂಡತೆ ಪೊಲೀಸ್ ಸ್ಟೇಷನ್ ಉಂಡು ಮಲ್ಲ ಬೊಕ್ಕ ಮುಲ್ಪ ಒಂಚೂರು ದುಮ್ಮುಕೊಂಡ ಹಂಚಿಕೊಂಡ ಮುಲ್ಪ ಮಲೇಷ್ಯಾದ ಮಿನಿಸ್ಟರ್ನ ಗೆಸ್ಟ್ ಹೌಸ್ ಪೂರ ಉಂಡು ಅವು ನಿಕ್ಲಿಗೆ ಹೊರತು ವಶಪದೇನೆ ಓಕೆ ನನ್ನ ಫ್ರೆಂಡ್ನ ಪುರ ವಾಕಿಂಗ್ ಪೋಂದುಲ್ಲೇರು ಜೋಕುಲು ಪೂರ ಗೊಬ್ಬೊಂದುಲ್ಲೇರು ಉಯ್ಯಾಲೇಡು ಓಲೆ ಅವಳು ತೋಜುಂಡ ಓಲೆ ಅವಳು ತೋಜುಂಡದೆ ಅಲ್ಪ ಇತ್ತ ಖಾಲಿ ಅಂಡ್ ಎಂಕುಲು ಪೋಪ ಗೊಬ್ಬರೆ ಈಗ ಖಾತು ಕುಲ್ದಿನಿತ್ತೆ ಅವಳು ಏಪ ಪೋಪಿರಕುಲು ಓಕೆ ಯಾಲ್ನ ವಾಕಿಂಗ್ ಪೋಯರ ಶುರು ಮಲ್ತೆ ಎಂಕ ಪೋಡಿಗೆ ದಾದ ಗೊತ್ತುಂಡು ಎಂಕ ವಾಕಿಂಗ್ ಪೋಪಿನ ಪೋಡಿಗೆ ದಾಲ ಹೆಚ್ಚಿ ದೇಪಂಡೆ ಅನ್ಬಕ್ಕ ತುಯ್ಯರೇನೆ ತಿಕ್ಕ ಗಾಲಿಗೆ ರಾವಂದುಲ್ಲ ದುಂಬೆ ಅಂಚ ಬೊಕ್ಕ ಯಾನು ನಿಕ್ಲೆಗೆ ತುಯ್ಯರ್ನೆ ತಿಜ್ಜಿಡ ಐಕ್ ಪೋಡಿದು ಯಾನು ಪೋಪುಜಿ ವಾಕಿಂಗಿಗೆ ದುಂಬು ಪೋಂದಿತ್ತೆ ಇತ್ತೇನ ಜೀವ ತುಂಡೆ ಎಲ್ಲ ಬಲಿಪೇರು ಆ ನಮ್ಮನೆ ಸಪರಾತೆ ಮಲೇಷ್ಯಾಕ್ಕೆ ಬರ್ತದೆ ದುಂಬೆ ಬನ್ನಗನೆ ಸಪರ ಇತ್ತೇನು ಐದು ದುಂಬು ತೋರ ಇತ್ತೆ ಮೀಡಿಯಮ್ ಇತ್ತೇನು ಕೊಂಜಿ ಪೋಡಿಗೆ ದಾಯ ಬಂದಂತ ಯಾನು ಇಂಚ ನಡತ್ತಾಡ ಉಪ್ಪುನ ಜೀವಲ ಉಪ್ಪಂದು ಐಕ್ ಪೋಡಿಗೆ ಅಪ್ಪ ನಿಂಗೆ ఒక భలే ఎంత బతుదాండు ಒಂಜಿ ರೌಂಡ್ పోయి నేను ఫ్రెండ్ నాకు అడ్నే రౌండ్ ఆండు మంచా చూలే షోగుండతే గ్రౌండ్ ಬಲಿಪುನೆ ಕತ್ತು ಬೊಕ್ಕ ಕಾರು ಬೇನೆಲಕ್ಕೊಂಡು ಮಂಚ ಒಂಜಿ ಅಜ್ಜಿರು ದಾದನ ಮಲ್ತೊಂದುಲ್ಲೆ ಪುಲೆ ಅಜ್ಜಿರು ಎಲ್ಪ ವರ್ಷ ಆದಪ್ಪ ಅಜ್ಜಿರಿಗೆ ಅಜ್ಜಿರೇ ಈ ನಮ್ಮನೆ ಕಸರತ್ತು ಮಲ್ಪುನಾಗ
ಎಂಕಲೆಗೆ ಇಂಚ ಬೊಕ್ಕ ಅತ್ತೆ ಅಂಚ ಇನಿ ಫುಲ್ಲು ನೀಗಲೆಗುಂಡತೆ ಫುಲ್ಲು ಗ್ರೌಂಡ್ದ ಬ್ಲಾಗ್ ಇನಿ ಗ್ರೌಂಡ್ ಬರಂಡೈತೆ ಸ್ಪೋರ್ಟ್ಸ್ ಗ್ರೌಂಡ್ ಬ್ಲಾಗ್ ತುಲೆ ಕಪ್ಪು ಕಪ್ಪು ಕರಿಯಪ್ಪು ಮರೆಯೇ ಕಪ್ಪು ಉಂಡು ಫುಲ್ಲು ಕಪ್ಪು ಮರ ಪಾಯಿಂಟ್ ಕೊಡ್ತೀನತ್ತು ಇಂಚ ಕೈಟ್ ಪತ್ತೊಂದಿಜ್ಜಿ ಕಪ್ಪು ಮರೆಯೇ ತುಲೆ ಫುಲ್ಲು ಕಪ್ಪು ಮರ ಅವಲ್ಲ ಕಪ್ಪು ಮರ ಮಿತ್ತು ತುಲೆ ಹೆಂಗೆ ಅರ್ಧ ರೌಂಡ್ ಬಚ್ಚಿನಿಗೆ ಫುಲ್ಲು ರೌಂಡ್ ಅನ್ನಾಗ ತೋಜು ಜನ ಮಾಯಪ್ಪನ ಓಡಿಗೆ ಅಪ್ಪ ಹೆಂಗೆ ಓಕೆ ಫುಲ್ಲು ಅದೇ ಎಂಟ್ರೆನ್ಸ್ ಬಣ್ಣ ನಿಕ್ಲಿಕ್ಕೆ ತಿಕ್ಕುವೆ ನೀವು ಮುಲ್ತುಲೆ ನಮ್ಮ ದೇವಸ್ಥಾನ ಉಂಡು ಮುಲ್ಪ ದೇವಸ್ಥಾನ ಓಲ ಉಳ್ಪೊಂಡ ಮಸೀದಿಂದು ఒక ನೆತ್ತ ನಡುಟು ಚರ್ಚ್ ಉಂಡು ಮುಜಿಲ ಒಟ್ಟಿಗೆ ಎಡ್ಡೆದೆ ನಮ್ಮ ಊರುಡಿ ಇಂಚ ಉಂಡು ಓಲಂಡಲ್ಲ ಕೈತಲ್ ಮಸೀದಿ ದೇವಸ್ಥಾನ ಚರ್ಚ್ ಮೂಲ ಅಂಚೆ ಮಸ್ತ್ ಕಡೆ ಅಂಚೆನೇ ನನ್ನ ಮುಲ್ಪ ಎಂಚ ಒಳ್ಳೆರು ಗೊತ್ತು ಜಂಗೆ ಮಾತ್ರ ನನ್ನ ಕೈತಲ್ ದೂರಂಡು ಮಸೀದಿ ದೂರ ಓಕೆ ನಿಕ್ಲ ಬೊಕ್ಕ ತಿಕ್ಕು ದೋಷ ಹೋಗುಂಡು ತುಳಿ ಬೊಕ್ಕೊಂಜಿ ಮಲ್ಲ ಹಾಸ್ಪಿಟಲ್ ಉಂಡು ಅಲ್ಪ ಓಲ ತೋಜುಂಡೆ ಶ್ರೀಕೊತ್ತ ಹಾಸ್ಪಿಟಲ್ ಉಂಡು ಬೊಕ್ಕ ತೆಚ್ಚಿಪಾಕ ಪೋನ ನಾನು ಒಂಜೇ ರೌಂಡ್ ಪೋಯಿನಿ ಹಂಗೆ ಸಾಕಂಡು ಜೋಕುಲು ಉಯ್ಯಾಲೆ ಹಿಡ್ದು ಜತ್ತೇರು ನಮ್ಮ ಎಂಟ್ರಿ ಆಗ ಓಕೆ ಹೆಂಗೆ ನೆಟ್ಟು ಕುಲ್ಲುಂಡು ಬಂಡ ಬಾರಿ ಇಷ್ಟ ಓಕೆ ಮೊಬೈಲ್ ತಿತ್ತುಗುರ್ನ ಗೊತ್ತುಜ್ಜಿ ರೈಟ್ ಮೋಲೆ ಕಣ್ಣೆಪ್ಪಲೆ ನೂಕರೆ ಒಂದು ದಾದ ಗೊತ್ತುಂಡ ಒಂಜಿ ಇಂಚ ನಮ್ಮ ನೂಕ್ಯಾಡ ಇಂಚ ಒಂತು ಜೋರಿ ಇಂಚ ಎನ್ನ ಯಾಣೆ ತೆತ್ತೊಂದಿಲ್ಲ ವೀಡಿಯೋಸ್ ಜೋಕುಲು ಮಿತ್ತು ಪೋಂದಿಲ್ಲ ಹೆಂಗೆ ನೆಟ್ಟುಗಳು ಬಂದ ಬಾರಿ ಇಷ್ಟ ಹೆಂಗೆ ಬಚ್ಚಿನ ಒಂಜೇ ರೌಂಡ್ ಇವತ್ತು ಮಲ್ಲ ರೌಂಡ್ ಮಲ್ಲ ಉಂಡತ್ತೆ ಅಂಚೆ ರೌಂಡ್ ಬೇರೆ ಮಲ್ಲ ಬಸ್ ಪೋಂದಿಲ್ಲ ಇಷ್ಟ ಹೌದಾ ಓಕೆ ರಡ್ ಜೋಕುಲು ಬತ್ತಾ ಜಾನು ಬತ್ತೆ ಮೂಲಂಜಿ ಎಲ್ಲಿಯ ಗುರುಬಿದುರೆ ಅದನ್ನು ಪೆಜ್ಜೊಂದುಂಡು ಹಿಂಗೆ ಅದು ಬರೋದಿಲ್ಲ ಮತ್ತೆ ಮೂಲು ದೇವಸ್ಥಾನದ ಪೂಜೆ ಒಂದುಂಡು ಸೌಂಡಿಗೆ ತುಳಿ ಮೂಲೆ ದೇವಸ್ಥಾನ ಲ್ಯಾಪಲ್ಲ ಪೋಪ ಶುಕ್ರವಾರ ದೇವಸ್ಥಾನ ಕಾರ್ಬಾರ್ Randa flag bro. Dadu. Banu kalaru alevu parkattu alevu. Paratunda to onju doju. Height mittudulle raklu. Wallalu. Banu ಕುಂಟಾ ಜಡ್ಡಿ ನಾಂದಿಯೇ ಕುಂಟು ತೋಜೋಡಿಯೇ ಆಲೆ ಮೆತ್ತಡು ಪುಲಾಲೆ
Alawi chatti albanan tarangle daipron alawi. Ada onjila ko show kata. Kepala bu tadai tule yo tundola rat. Enchina last urdu. Video muttala kepala bu. Ye taatu nettu kepala bu. Ne onji photo de bulene te. Bale. Tule yo to black mar de. Mundu Malaysia black. Mutule yo to black mutule. ಒಂದು ಒಂಜಿ ಆಶ್ರಮ ತೂಲೆ ಒಂದು ಜೋಕುಲ್ನ ಆಶ್ರಮ ಒಂದು ಅಲ್ಲ ಫ್ರೆಂಡ್ಸ್ ನಕುಲು ಬರ್ತ್ಡೇಗೆ ಪೂರ ಬರ್ತದ ಮುಲ್ಪ ಜೋಕುಲೆಗೆ ಒಂಚೂರು ಎಲ್ಲ ತಿಂದ್ರೆ ಪೂರ ಕೊರ್ದು ಕೂರ್ತೆ ಒಂದು ಆಶ್ರಮ ಒಂದು ಮೂಲು ಅವು ಚರ್ಚ್ ಒಂದು ಶ್ರೀಕೋತ ಹಾಸ್ಪಿಟಲ್ ತಚ್ಕೋವೆ ಎಂಕುಲ್ ನೆಟೇನೆ ಪೂನು ಶ್ರೀಕೋತ ಹಾಸ್ಪಿಟಲ್ picce Entule billi yatu malla billi andu nettu tojunu hey dame inci tulake mitte soyajeri gandi wolto mata barpari karma yatu malla yu kuccindu ay guru dame Hai pan này nè hai pan này nè nè ui bye ಏತು ಪುಚ್ಚೆಲು ಮಲೇಷ್ಯಾ ಮಸ್ತ್ ಪುಚ್ಚವೆ ಮುಖಲೆಗೆ ಮಲೇಷ್ಯಾದಕ್ಕೆ ವಾಸ್ತುಗೆ ಪುಚ್ಚೆ ಚಾಲ್ಪಟ್ ಸಿಂಗ್ ಎಂಜೇರ್ ವರ್ಗು ಚಾಲ್ಪಟ್ ಸಿಂಗ್ ನಾನೇ ಕಾಡ್ದಲ್ಲ 2 ಜನ ಇಮೇಟ್ ಬರ್ತಿರೋದು ತೋಜಿಚೇರು ಬರೋಂದಿಲ್ಲ ಮೆಲ್ಲ ಮದುಮಲ್ಲಿ ಓಯ್ ಇದ್ದಾನೆ ಸಪರಾತಿನಿ ನಮೆ ಓ ಅಣ್ಣ